ಬರೆಯ ಜನ ಬಂದಿದ್ದಾರೆ ಆಂಡಲ ಇತ್ತು ಜನ ನಮ್ಮನ್ನು ಕಾತು ಕುಲ್ದಿನ ಕಮಲದ ಅಧ್ಯಕ್ಷರನ್ನ ನಿರೀಕ್ಷೆ ಪಕ್ಕ ಕಮಲ ಇಂಚ ನಡಪುಡು ಬಂತು ಕೆಲವೊಂದು ವಿಚಾರ ತೆರಪೋಸ್ಕರ ಕಮಲ ಎಲ್ಲಂಜಿ ಕೇವಲ ಒಂಜಿ ತಿಂಗಳಲ್ಲ ನಮ್ಮ ಕಮಲಗೆ ಜನವರಿ 10ನೇ ತಾರೀಕು ನಮ್ಮ ಕಮಲ ಈ ಕಮಲ ಪುರ್ಲೂರು ನಡಪೋಡು ಬಂದು ಇರಾದಿಡ್ದು ನಮ್ಮ ಮಾತ ಊರ್ದಕ್ಕಲು ಪಕ್ಕ ಪರ ಊರ್ದಕ್ಕಲು ಮತ್ತು ಸೇರಿದು ಕಮಲ ಎಡ್ಡೆ ರೀತಿ ನಡಪುಡು ಪಂಡ್ರಂಜಿ ಕರ್ನ ಸರ್ತಿ ಮಾತ ಈ ಜಿಲ್ಲೆ ನಡ್ತಿನ 23 ಕಮಲ ಹಿಡಿದು ಅತಿ ಹೆಚ್ಚಿನ ಸಂಖ್ಯೆ ನಡ್ತದೆ ಅತಿ ಹೆಚ್ಚು 2 ಕೋಟಿ ನಂಚಿನ ಜಾಗೆ ಅವು ನಲಿಂಗಾಣದ ಕಮಲ ಅವು ಏರೆಡ್ದು ಬಂದಾಗ ನಮ್ಮ ಸಭಾಧ್ಯಕ್ಷರನ್ನ ಗುರಿಕಾರ್ಮೆಂಟ್ ನಡ್ತಿನ ಈ ಕಮಲ ಪಂಡ ಮಾತ ವಿಚಾರ 3 ವರ್ಷ ನಡ್ತಂದು ಅಂಡಲ್ಲ ಇನ್ನು ಜಿಲ್ಲಾ ಕಮಲ ಒಂಜನೇ ಸ್ಥಾನಕ್ಕೆ ಬರ್ಪ ನಡಿ ಮುಟ್ಟದ ನಿರೀಕ್ಷೆ ಬರೋದು ಅಂಡ ಕಾರಣ ನಮ್ಮ ಸಭಾಧ್ಯಕ್ಷರು ಅರ್ನ ಮಾರ್ಗದರ್ಶನ ನಮ್ಮ ಮಲ್ತು ನೀಡಿದ ಹತ್ರ ನಂಗೆ ಬರೀ ಆತು ಪೊರ್ಲೋಡು ನಡಪ ಅವಕಾಶ ಅದು ಬೇತೆ ಊರುದಚ್ಚೆ ಪರ ಊರದ ಜನಕಲು ಬರ್ತಿರ್ತಿ ನಮ್ಮ ಕಮಲನ ಯಶಸ್ವಿ ಮಲ್ತು ಕೊಡ್ತಾರೆ ಇನ್ನು ಪೂರ ತೇರಿ ಅದು ನಮ್ಮ ಕಮಲಾಗ ಪೂರ ತೇರಿದ ಮೀಟಿಂಗ್ ಲೆತ್ತ ಊರ್ದಕ್ಲೇನು ಪೂರ ಲೆತ್ತದು ಆ ಕಮಲಾಗ ಇನಿ ಸನ್ಮಾನ್ಯ ಸಭಾಧ್ಯಕ್ಷರು ಬರ್ತಾರೆ ಏನ ಮಾರ್ಗದರ್ಶನ ಬಾರಿ ಅಗತ್ಯತೆ ಉಂಡು ಯಾನ ಬಾಕಿದಕ್ಕೆಲ್ಲ ಬಂದ್ಬಿಟ್ಟಿದೆ ಹೆಚ್ಚ ನಮ್ಗೆ ಈ ಬರ್ಪಿನ ಕಮಲಾಗ ಮುಲ್ಪ ಒಂಜಿ ಸ್ಟೇಜ್ ಈ ಕಮಲ ಗೌರವ ಬರೋಡು ಅಂಡ ಇತ್ತ ರಡ್ಡ ತಿಕಡೆ ಬಾರಿ ಆತ್ ಪುರ್ಲದ ಸ್ಟೇಜ್ ಆತಂಡು ಒಂಜಿ ಮೂಡ ಬೆತ್ತರಿ ಒಂಜಿ ಕಾರ್ಕಾಲ ಮಿಯಾರ್ ಈ ರಡ್ಡೆ ಸ್ಟೇಜಿನ ನಮ್ಮ ಸ್ಟೇಜ್ ಎಡ್ಡೆ ಮಲ್ತು ಕೊರೋಡು ಅಂಡ ಅವು ಎರಡ್ದೆ ಆವಡು ಈ ಕಮಲಗೆ ಗಡಿನಾಡ ಪ್ರದೇಶ ಕಮಲನಾಡ ಬಾರಿ ವಿಶೇಷ ಆಯ್ತು ಒಟ್ಟಿಗೆ ಈತು ದೂರೋಗಿ ನಮ್ಮಲ್ಪ 255 ಜೊತೆ 21 ಮಲ್ಲ ವಿಶೇಷ ಅಂಚದಪ್ಪನಾಗ ಈ ವಿಶೇಷತೆಗೆ ನನಾತ್ ನಮ್ಮ ಎಡ್ಡೆ ಬಾಕಿ ಪೂರ ನಮ್ಮ ಅರೇಂಜ್ಮೆಂಟ್ ಇದಲ್ಲ ಸಮಸ್ಯೆ ಇದ್ದಿ ಅರೇಂಜ್ಮೆಂಟ್ ಪೂರ ಅತಿ ಪುರ್ಲೈನ ಅರೇಂಜ್ಮೆಂಟ್ ನೀರು ದಾವಡು ಪಾರ್ಕಿಂಗ್ ದಾವಡು ಅತನ ಇತರ ಪುಲ್ಲನ ಆಸನದ ವ್ಯವಸ್ಥೆ ಕೂಡ ನಮ್ಮ ಮಾತ ನಮ್ಮ ಏಪಲ ಗ್ಯಾಲರಿ ಓಲ್ಲ ಫುಲ್ ಕಂಪ್ಲೀಟ್ ಮಲ್ಪುಜ ನಮ್ಮ ಪೂರ ಕಂಪ್ಲೀಟ್ ಒಂಜಿ ಸೈಡ್ ಮಲ್ದ ಈ ಸರ್ತಿ 2 ಸೈಡ್ಗೆಲ್ಲ ಗ್ಯಾಲರಿ ಮಲ್ಪ ನಮ್ಮ ಒಂಜಿ ಕುರ್ಚಿ ಪಾಡುಜ ಪೂರ ಚೇರ್ ಪಾಡಂಗೆ ಜನಕ್ಕೆ ಗ್ಯಾಲರಿ ಪುರ್ಲು ತೂಪುನಂಚಿನ ವ್ಯವಸ್ಥೆ ಆಯ್ತು ಅಡಿಟ್ಟಿಗೆ ಇದಾದ ಬಣ್ಣ ನಮ್ಮ ಈ 5 ಎಕರೆಗೆ ಒಂಜಿ ಫೆನ್ಸಿಂಗ್ ಇದು ಪೂರ ಬರ್ತಿ ವರ್ಷದ ನಿರೀಕ್ಷೆಗೆ ಮಲ್ಪೋಡು ಓ ನಿರೀಕ್ಷೆ ಆಯ್ಜಿಂದಂಡಲ್ಲ ಕಮಲದ ಜಾಗೆ ಬಕ್ಕ ಕಮಲದ ಸ್ಟೇಜ್ ಈ ರಡ್ಡು ನಂಗೆ ಆದೇ ಅವಡು ಬರ್ತಿನ ಸರ್ತಿ ಈ ಸರ್ತಿ ಕಮಲ ವಿಜೃಂಭಣೆ ನಡಪುನಂಚಿನ ಈ ಕರಿಸರ್ತಿ ಸಿಎಂ ಅಲ್ಲಿ ಮತ್ತದು ಈ ಭಾಗಕ್ಕೆ ಭಾರಿ ಆತು ಮೆರುಗು ಬೈದನು ಅವು ಇರೆಗೆಲ್ಲ ಬೈದನು ನಂಗೆ ಊರ್ದಕ್ಲೆ ಮಾತಾರೆಲ್ಲ ಬೈದನು ಈ ಸರ್ತಿ ಈರ್ನ ನಿರೀಕ್ಷೆ ಇಂಚ ಉಂಟೊಂದು ಗಿರಿಯ ಪನೋಡು ಏರೇನು ಲೆತ್ತು ಬರ್ಪಿನ ಪನ್ಪುಣ ಒಂಜಿ ರಡ್ನೆ ಕರಿಸರ್ತಿ ಮಾನಿಲದ ಸ್ವಾಮಿಲೇನು ನಮ್ಮ ನೆಕ್ ಉದ್ಘಾಟನೆ ಎತ್ತದು ಬಾರಿ ಅದು ಪೊರ್ಲು ನಡುತ್ತಾ ಆತಂದು ಈ ಸರ್ತಿ ಈರ್ನೇ ಅಂದು ಕೊಡ್ತಾರೆ ಡೈರೆಕ್ಷನ್ ಕೊಡ್ತಾರೆ ಒಡಿಯೋರ್ದ ಸ್ವಾಮಿಲಾಗಿಂದು ಇತ್ತ ಪೊರ್ತು ಫೋನ್ ಪಾತಿರಿ ಇರಗೊಂಜಿ ಕಾರ್ಯಕ್ರಮ ತಿಕ್ಕಿರಜ್ಜ ಅಂತ ಗೊತ್ತುಜಿ ಅವ್ರು ಪಂಡರ್ ಅಂದ್ಲೆ ಹಿಂಗೆ ಗೊತ್ತು ಎಡೆ ಪೋಪರ್ ಅಂತ ಗೊತ್ತಿದ್ದಾನೆ ನಾನು ಇವ್ರು ಪಾತ್ರ ಪಂಡೆ ಆಯ್ತು ತೊಂದರೆ ಜನ ಬರ್ಪೆ ಪಂಡೇರು ಅಂಚೆ ಈ ಸರ್ತಿ ಉದ್ಘಾಟನೆಗೆ ಒಡಿಯೂರು ಸ್ವಾಮಿಲೇನು ಲೆಪ್ಪು ಬಕ್ಕ ಬೇತೆ ಧರ್ಮದ ಗುರುಕುಲೇನು ಬಿಷಪರೇನು ಲೆತ್ತಂದಂಡ ಬಾರಿ ಆತು ಗೌರವ ಅಂಚೆ ಬಿಷಪರೇನು ಲೆಪ್ಪೋರನ್ನು ನಿರೀಕ್ಷೆ ಉಂಟು ಆಯ್ತು ಒಟ್ಟಿಗೆ ಕಮಲದ ಬೇತೆ ಆಯಾಮಡು ನಮ್ಮ ಕಮಲ ನಡಪುಂಡು ಈ ಆಯಾಮಡು ನಡಪುಂಡು ನಮ್ಮ ಅತಿ ಹೆಚ್ಚು ಬಹುಮಾನ ದೀತನ ಕಮಲ ಇತ್ತಂದ್ರಲ್ಲ ಈ ಕಮಲ ನರಿಂಗಾನ ಕಮಲ ಒಂಜನೆ ಅಂತ ಪಂಡಲ್ಲ ತಪ್ಪು ಅಂಚೆ ಅದು ಪುನಃ ನಮ್ಮ ಪೂರ ಕರಿಸರ್ತದ ಗೌರವವನ್ನು ಬೇತೆ ಮಾನದಂಡ ಇತ್ತಂದಲ್ಲ ನಮ್ಮ ಪೂರ ಈರ್ನ ಆದೇಶದ ಪ್ರಕಾರ ಕರಿಸರ್ತದ ಬಹುಮಾನ ಇಂಚೆ ಕೋರ್ಪನ ಅಂಚೆ ನಮ್ಮ ಕೋರ್ಪ ಕಿಂಚಿತ್ತಲ ಏರಿಗೆಲ್ಲ ಕಮ್ಮಿ ಮಲ್ಪುಜ ಆಯ್ತು ಒಟ್ಟಿಗೆ ಬೇತೆ ನಮ್ಮ ಒಂಜಿ ಹೊಸ ಕಾನ್ಸೆಪ್ಟ್ ಕೊಂದರೆ ಉಂಟು ಹೆಚ್ಚು ಕಡಿಮೆ ಒಂಜಿ ಎನ್ಮ ಬತ್ತಿನ ಏರ್ಲಿಕ್ಕೆ ನಮ್ಮ ಒಂಜಿ ಒಂಜಿ ಬೇತೆನೆ ಗೌರವಧನ ಮಲ್ಪೋಡು ಬಂದು ಒಂಜಿ ನಿರೀಕ್ಷೆ ಅಲ್ಲಪ್ಪ ಅಂತ ಕೊಲ್ಲುದು ಪಾತ್ರದ್ದು ಎರಡು ಪಂಡದು ಐನೊಂದು ಮಲ್ತದ ನಮ್ಮ ಕಂಬಳ ಹೊಸ ರೀತಿಯಲ್ಲಿ ಮಲ್ಪೋಡಿಲ್ಲ ಬೊಕ್ಕ ಬೇತೆ ಕಮಿಷನರ್ನ ಬೇತೆ ಈ ರೈತ ಬಗ್ಗೆ ಮೊರಣಿ ನಮ್ಮನ್ನ ಕಕ್ಕೆ ಒಕ್ಕಡಿಗಳಿಂದ ಕಂಬಳ ದುಮರಾಣಿ 10 ಗಂಟೆ ಮುಟ್ಟ ಆಪೂಜಿಂದ ಬಂದ್ಬಿಡ ನಿರೀಕ್ಷೆ ಇರ್ತೇನೆ ನಂಗೆ ಫೋನ್ ಮಿತ್ತು ಫೋನು ಮರೆಗೆ ಫೋನ್ ನಮ್ಮ ಸಭಾಧ್ಯಕ್ಷರಿಗೆ ಫೋನ್ ಮಾಡ್ತದೆ ಪರ್ಮಿಷನ್ ಎತ್ತುಕೊಡು ಅಂಡ ಮೂಲಕಾರನೇ ಸನ್ಮಾನ್ಯ ಯುಟಿಕಾದಾರ ಪಂಡ ತಪ್ಪವಾದ ಅದಪ್ಪನಾಗ ಈ ತಾಂತ್ರಿಕತೆಗೆ ಸಮಸ್ಯೆ ಬಂದಾಗ ಏನ ಆಯ್ಕೆ ನೆರವು ಮಾತ ಇಡೀ ಜಿಲ್ಲೆಗೆ ತೆಗೆದು ಪಂಡಲ್ಲ ತಪ್ಪವಾದ ಅಂಚೆ ಅದಪ್ಪನಾಗ ಕಂಬಳಗೆ ಈತೆ ಪುರ್ಲದ ಕಂಬಳ ಮಲ್ಪುವ ಈರು ಎಂಚ ಕಂಬಳ ಮಲ್ಪೋಡು ಪಂಡರ್ನ
ಆ ಕಮಲಗೆ ಏರಿಗೆ ಚುತ್ತಿ ಬರೋನ್ ಲೆಕ್ಕ ಇರೋ ಗೌರವ ಬರ್ಪ ಲೆಕ್ಕ ಕಮಲ ಸಮಿತಿ ಬಕ್ಕ ಊರು ದಕ್ಕಲು ಪರ ಊರು ದಕ್ಕಲು ಇನ್ನು ಕಾನ್ಸ್ಟಿಟ್ಯೂನ್ಸಿದ ಪೂರ ಜನಕ್ಕೆಲ್ಲ ನಿರೀಕ್ಷೆ ಬಿಡ್ದು ನಮ್ಮ ಕಮಲ ಕರೆಸತ್ತಿಲ್ಲ ಇಡೀ ರಡ್ಡು ದಿನ ಕೊಲ್ಲೋದು ನಮ್ಮ ಕಮಲನ ಪರ ಯಶಸ್ವಿ ಮಲ್ಪರೆ ಮಾತ್ರ ಇಡೀ ಕಾನ್ಸ್ಟಿಟ್ಯೂನ್ಸಿ ದಕ್ಕಲು ಪೂರ ಅವ್ರು ರಡ್ಡು ರಾತ್ರಿ ಪಗೆಯಲ್ಲಿ ಇಂಚೆ ಮುಗಿದನು ಪನ್ಪುಣ ಏರಿಗೆಲ್ಲ ಗೊತ್ತಾಯ್ತು ಕಮಲ ಬಿರಿಯಾನಿ ಬಕ್ಕನೆ ಗೊತ್ತಾಯ್ತು ಅಂಚದು ಪುನಗ ಆತ ಈ ಸರ್ತಿ ದುಂಬುಕೊಣ ರಾಪಜಿ ಕಮಲದ ಮಾನದಂಡ ಹಿಡ್ದಾದ್ರೆ ನಮ್ಮ ಹೆಚ್ಚು ಕಡಿಮೆ ಒಂಜಿ ಐತಾರದನಿ ಮಧ್ಯಾಹ್ನದಲ್ಲ ಮುಗಿಪೋಡು ಪನ್ಪಣಂಜಿ ಇನ್ನೊಂದು ಕರಿಸತ್ತಿ ನಮ್ಮ ಕಮಲ ಬಾರಿಯಾತ್ ಪುರ್ಲು ನಡತನಲ್ಲ ಕಮಲ ದುಂಬು ಬೋತನು ಪನ್ಪಣಂಜಿ ನಿರೀಕ್ಷೆ ಒಂದು ಜನಕ್ಕೆಲ್ಲ ಒಂದು ಎಲ್ಲ ಬೇತದಲ್ಲ ರಿಮಾರ್ಕ್ ದಾಲಜಿ ಆಂಡಲ ಟೋಟಲಿ ನಮ್ಮ ಲೆಕ್ಕ ಮಲ್ತಂದಾಂಡ ನಮ್ಮ ಕಮಲಡ್ ಒಂಜಿ ಇರುಕು ಎನ್ಮನೆ ನಿಮಿಷ ಜೊತ್ತೊಂದನಿ ಅವಲ ನಮಕ್ ಆಯ್ತಾ ಅಂಚ ಲೆಕ್ಕ ಕೊಟ್ಟಂಗಲ್ಲ ನಮಕ್ ಇರ್ತ ಲೆಕ್ಕ ಕೊಟ್ಟಂಗಲ್ಲ ಅಂಚ ಮತ್ತೆ ಬರ್ಪಣ ಅಂಚ ಎಡ್ಡೆ ರೀತಿ ಕಮಲ ನಡತಂಡು ಇನಿ ಕಮಲದ ಅಧ್ಯಕ್ಷರು ಉಪಾಧ್ಯಕ್ಷರು ಗೌರವಾನ್ವಿತ ಸಮಿತಿ ಪೂರ ಬೈದೇರು ಅಂಚನೆ ಉಳ್ಳಲ ಕ್ಷೇತ್ರದ ಮಸ್ತ್ ಜನ ಇನ್ನು ಪುದರ್ ಪಂಡ್ರೆ ಪೊಂಡ ಯಾನ ತೀರೇನು ಜಾಸ್ತಿ ಕುಲ್ಲ ಅಂದಂಡ ಇನ್ನು ಬೇತೆ ತೊಂದರೆ ಆಪಣ ಅವತ್ತು ಶುಕ್ರವಾರ ಯಾನ ಪಾತ್ರೆ ನುಂಚೂರು ಹೆಚ್ಚು ಆಂಡಲ್ಲ ಪಾತ್ರೆಜಿಂದ ಅಂಡ ಸಮಸ್ಯೆ ಆಪಂಡು ಎನ್ನ ಕೆಲವೊಂದು ಎಲ್ಲಿ ವಿಚಾರ ಪಾತ್ರೆಜಿನ ಸಮಸ್ಯೆ ಆಪಂಡು ನನ್ನ ಕಮಲದ ಮೀಟಿಂಗ್ ನನ್ನ ಇರ್ನ ಅಧಿವೇಶನದ ಬೆರಿಕಿ 22 ತಾರೀಕು ಅಂದಾಜಿ ಪಿರ ನಮ್ಮ ಒಂದು ಮೀಟಿಂಗ್ ದೀಕ ಆಯ್ತಲ್ಲ ಈ ಕಾಕಾಜಿ ಪ್ರಿಂಟ್ ಮಲ್ಪಗ ಕಾಕಾಜಿ ಏರೇರು ಮೇಜರ್ ಮೇನ್ ಗೆಸ್ಟ್ ಮಲ್ಪನ ನಮ್ಮ ಒಂಜಿ ಕೊಲ್ಲುದು ಒಂಜಿ ದಿನಟ್ಟು ಕೊಲ್ಲುದು ಪಾತ್ರೆ ಸರಿ ಮಲ್ಪಗ ಈರ್ನ ಇಂಚಿನ ನಿರೀಕ್ಷೆ ಉಂಡು ಐನು ಇರು ಪಲ್ಲೆ ಕಮಲ ಪೊರ್ಲು ಯಶಸ್ವಿ ನಡುಪುನ ಅಂಚಿನ ಈರ್ನ ಬೆರಿಟ್ಟೆ ಎಂಕಲು ಮಾತಲ್ಲ ಇಡೀ ಕಮಲ ಸಮಿತಿ ಈ ಉಲ್ಲಾಲ ಈ ಇಡೀ ಈರ್ನ ಕ್ಷೇತ್ರದ ಪೂರ ಜನಕಲ್ಲರು ಇನ್ನು ಪುದರ್ ಪಾಡಂದು ಇತ್ತಂದಲ್ಲ ಈರ್ನ ನಿರೀಕ್ಷೆಡು ಇರ್ನ ಮಿತ್ತದ ಪ್ರೀತಿರಿ ಇರ್ನ ಮಿತ್ತದ ಅಭಿಮಾನಡು ಜಾತಿ ಮತ ರಾಜ್ಯಕ್ಕೆ ಬುಡ್ದು ಬೈದಿರಿ ಮಾತೆಲ್ಲ ರಾಜ್ಯಕ್ಕೆ ಬುಡ್ದು ಬೈದಿನ ಕಮಲ ಆಪುಣ್ಣ ಅವಳ ಜಿಲ್ಲೆ ಆಪುಣ ಕಮಲಡು ಅವಳ ನಮ್ಮ ನರಿಂಗಾನ ಕಮಲ ಬಂಡ ತಪ್ಪ ರಾಜ್ಯಕ್ಕೆ ಬುಡ್ದು ಕಮಲದ ನಮ್ಮ ಆಕ್ಟಿವೇಟ್ ಆಪಣಿ ಆಯ್ತು ಆಯ್ ಬರ್ರೆ ಬಲ್ಲಿ ಮೇ ಬರ್ರೆ ಬಲ್ಲಿ ಅವು ಎಂಕಲ್ನ ಶಾಸಕರ ಸುರುಕಿ ಒಂಜಿ ನೋಡ್ನು ಇಂಚಿನ ಬಣ್ಣಕ ನಿರ್ದೇಶನ ಉಂಟು ಏರಿಲ್ಲ ನೆತ್ತಲ ರಾಜ್ಯಕ್ಕೆ ಜಿ ಮಾತೇರಿಲ್ಲ ಐಟ್ಲ ಬಿಜೆಪಿ ತಕ್ಕಲ ಲಿಪ್ಪೋಡು ಬಂದ್ಬಿಡ ಮೇನ್ ಕಾರಣನೇ ಶಾಸಕರು ಅವು ಅರೆಗೆ ಫೋನ್ ಮಾಡ್ತಾರ ಮೇರೆಗೆ ಫೋನ್ ಮಾಡ್ತಾರ ಅಕ್ಲೇನು ಮಾತಾ ಲಿಪ್ಪೋಡು ಬಂದ್ಬಿಡಂಜಿ ನಮ್ಮ ಕಮಲಡ ಆ ತಾರತಮ್ಯ ಬರ್ರೆ ಬಲ್ಲಿ ಊಡಾಪಿನ ಮಾತಾ ಇಲ್ಲ ತಕ್ಕಲೆ ಮಾತಾ ಜಾತಿ ಧರ್ಮದಕ್ಲೆ ಆಪಿನ ಕಾರ್ಯಕ್ರಮ ಅಂಚದು ಪುನಃ ನಮ್ಮ ಅಲ್ಪದಕ್ಲೆ ಕಮಲದ ಒಂದು ಇನ್ವೈಟ್ ಇದ್ದಂದೆ ಹತ್ತಂದ ಓಲ ಇದ್ದಂದೆ ಬಾಕಿ ಯಾರ ಬಲ್ಲಿ ಬಂದ್ಬಿಡ ಈ ಇರಾದೇನದು ಇದು ಕಮಲ ಮಲ್ತೊಂದಿಲ್ಲರು ಅಂಚದು ಪುನಃ ಇನ್ನ ನಿರೀಕ್ಷೆ ಇಂಚಿನ ಪಂಡದು ಜನವರಿ 10ನೇ ತಾರೀಕು ನಮ್ಮ ಕಮಲ ಆತನ ಡೇಟನ್ನು ಗಟ್ಟಿ ನೆನಪುದ್ದಿ ನಾನು ಬೇತ ದಿನ ಕಾರ್ಯಕ್ರಮದ ಓಡಿಸಿ ಎನ್ಮ ಒರ್ಮ 10-11 ಮುಟ್ಟ ಓವೇ ಕಾರ್ಯಕ್ರಮವನ್ನು ರದ್ದು ಮಲ್ತದ್ದು ಈರಿಗೆ ಮೂಲು ಕಮಲ ಇತ್ತದು ಈರಿನ ಕೈಟೆ ಸುಧಾರಿ ಪೋಡು ಪಂಡದು ಏನು ಕಮಲ ಸಮಿತ ಪರವಾದ ಮಕ್ಕ ಕಮಲ ಸಮಿತ ಪೂರ ಊರ್ದಕ್ಕಲ ಪರವಾದ ಈರಿಗೆ ಅಭಿನಂದನೆ ಮಕ್ಕ ಧನ್ಯವಾದ ಸರ್. ಲವಕುಶ ಜೋಡುಕರೆ ನರಿಂಗಾನ ಕಮಲೋತ್ಸವದ ಆಚರಣೆಯ ಈ ಒಂದು ಪೂರ್ವಭಾವಿ ಸಭೆಯಲ್ಲಿ ಉಪಸ್ಥಿತರಿದ್ದು ಈಗ ತಾನೇ ಮಾತಾಡಿದ ಕಮಲ ಸಮಿತಿಯ ಅಧ್ಯಕ್ಷ ಆಗಿರ್ತಕ್ಕಂಥ ಪ್ರಶಾಂತ್ ಕಾಜೋರವರೇ, ಕರ್ನಾಟಕ ರಾಜ್ಯ ಗೇರು ಅಭಿವೃದ್ಧಿ ನಿಗಮದ ಅಧ್ಯಕ್ಷ ಅಂತ ಮಮತಾ ಎಸ್ ಗಟ್ಟಿರವರೇ, ನಮ್ಮ ಗ್ರಾಮ ಪಂಚಾಯಿತಿಯ ಅಧ್ಯಕ್ಷ ಅಂತ ನವಾಜ್ರವರೇ, ಅದೇ ರೀತಿ ನಮ್ಮ ಈ ಕಮಲಕ್ಕೆ ವಿಶೇಷ ನಮಗೆ ಸಾಕು ಅಂತ ನಮ್ಮ ಮ್ಯಾಕ್ಸಿರವರೇ, ಮಾಜಿ ನಮ್ಮ ಬಾಲೆಪುನಿ ಉಪಾಧ್ಯಕ್ಷ ಅಂತ ಬಶೀರ್ ಅವರೇ, ಮಾಜಿ ಜೋಸಫ್ರವರೇ, ನಮ್ಮ ತಾಲೂಕು ಮಟ್ಟದ ಗ್ಯಾರಂಟಿಯ ಉಪಾಧ್ಯಕ್ಷ ಅಂತ ಸುರೇಖ ಚಂದ್ರಸ್ ಅವರೇ, ಅದೇ ರೀತಿ ನಮ್ಮ ಗೌರವಂತ ಆಯ್ತಪ್ಪ ಆಲ್ವಾರ್ ಅವರೇ, ಅದೇ ರೀತಿ ಕಮಲದ ಬಗ್ಗೆ ಕಾಳಜಿ ಗಿರೀಶ್ ಮೊರ್ಲರ್ ಅವರೇ, ನಮ್ಮ ಸಂಯುಕ್ತ ಭರತ್ ಶೆಟ್ಟಿರವರೇ, ಕರ್ನಾಲ್ ಅವರೇ, ದಿನೇಶ್ ಅವರೇ, ಅಮಿತ್ ಅವರೇ, ನಮ್ಮ ಮೋನಕ್ಕನವರೇ, ಶ್ರೀಧರ್ ಅವರೇ, ಇನ್ನಿತರ ಮೋರ್ಲದ ನಮ್ಮ ಪ್ರೇಮಾನಂದ ನಾನು ಪೂರ ಪನ್ನಡ ಪೂರ ವೈಭವ್ ಉರ್ಲೆ, ನಂಬೆಯಲ್ಲೇ ವೀನೂರ್ಲೆ, ಅದೇ ರೀತಿ ನಮ್ಮ ನಮ್ಮ ಪೂರ ಉಲ್ಲೆ ತಮ್ಮ ಭದ್ರ ಉರ್ಲೆ, ನಮ್ಮ ಬಾಲೆಬ ಜಗನ್ನಾಥ್ ಉರ್ಲೆ, ವಿಜಯೇಶ್ ಉರ್ಲೆ, ಸೋಮನಾಥ್ ಉರ್ಲೆ, ವಾಟ್ ಹೀರೋ ವರ್ಷ ನೇಮ್ ಸೋಹೇಬ್ ಅವು ನಮ್ಮ ಮುರಳಿ ಬುಕ್ಕ ನಮ್ಮ ಪ್ರವೀಣ್ ಉರ್ಲೆ, ಸುಂದರ್, ಅದೇ ಸುರೇಖ ಅಕ್ಕ, ನಮ್ಮ ಮುರಳಿ ಅವರು, ಬೇರೆ ಪೂರ ನಮ್ಮ ಹಿರಿಯಕೇರು ಪೂರ ಬಹುಶಃ ಇವ್ರನ್ನ ಸತೀಶ್ ಅಂತ ಎಲ್ಲ ಹಿರಿಯಕೇರಿದ್ದಾರೆ. ಮತ್ತು ರೀತಿ ಮಾಧ್ಯಮಕ್ಕೆ ಇನ್ಚಾರ್ಜ್ ವಹಿಸಿದ ಪುಂಡಿಕಾಯಿ ಅವರೇ. ಈಗ ಒಂಜಿದಾದ ಪಂಡ ನರಿಂಗ ಕಮಲ ಪಂಡ ಪೂರಕ್ಲೆಗೆಲ್ಲ ಬಾರಿ ಉತ್ಸಾಹ ಭಾಷೆ ಒಂದು ಖುಷಿ. ನಮ್ಮ 4ನೇ ವರ್ಷ ಆಂಡಲ್ಲ ಇನ್ನೀ ನಮ್ಮ ರಾಜ್ಯ ಮಟ್ಟದಲ್ಲಿ ಕೊಂಚ ಮಲ್ಲ ಪುದರ್ ಪೋದಿತ್ತಿಂದ ಈ ಕಮಲ ಸಂಬಂಧಕ್ಲ ಶ್ರಮ ಈಗ ಊರಿನಕ್ಲ ಮಲ್ಲ ಮಟ್ಟದ ಸಹಕಾರ ಅವು ಊರದ ಪೂರ ಬಾಂಬೆ ದಕ್ಕಲ್ಲ ಆ ಟೈಮ್ ಬರ್ತಾಯಿದೆ.
ಒಂಜಿ ಪ್ರತಿಯೊಂದು ಜಾತಿ ಪ್ರತಿಯೊಂದು ವರ್ಗ ಮುಖ ಪೂರ ಸೇರಿದು ಊರದಕ್ಕಲ ಒಗ್ಗಟ್ಟೆ ನಮ್ಮ ಈ ಕಂಬಳದ ಮಲ್ಲ ಮಟ್ಟದ ಗೌರವ ಮತ್ತು ಮರ್ಯಾದೆ. ಈ ವರ್ಷವೂ ಕೂಡ ಎಂಗ್ಲ ಅಗತ್ಯ ಎಂಗ್ಲೇ ವಿಶ್ವಾಸವನ್ನು ಕಮಲ ಸಮಿತಿಗಳು ಒಂಜಿ ಚಾಲನೆ ಕೊಡ್ದು ಪೂರ ಸಾಕು ಆನಾಗ ಊರದಗಳಿಗೆ ಸಂಪೂರ್ಣವಾದ ಸಹಕಾರ ಕೊರ್ಪೇರು. ಈ ಸರ್ತಿದ ಕಮಲಾರ ಅವೇ ರೀತಿಡು ಎಲ್ಲ ಜನವರಿ 10 ತೀರ್ಮಾನ ಮಾಡಿದೇರು ಎಂಗ್ಲು ಕರಿಸರ್ತಿದಾದ ಮತ್ತು ಪ್ರತಿಯೊಂದು ವರ್ಷಲಾನ ಆಟೋಮೆಟಿಕ್ ನಮ್ಮ ಪೂರ ಪ್ರಯತ್ನ ಪೂರ ಒಗ್ಗಟ್ಟದ ಪ್ರಯತ್ನ ದೇವರ ಒಂಜಿ ಆಶೀರ್ವಾದ ಆಟೋಮೆಟಿಕ್ ಆದ ಒಂಜತ್ತು ಇಂಪ್ರೂವ್ಮೆಂಟ್ ಆ ಒಂದೇ ಪೋಪು ಪ್ರತಿ ವರ್ಷಗಳ ಆಯ್ತಾದ್ರ ಈ ವರ್ಷದಲ್ಲ ಒಂದು ಐತಿಹಾಸಿಕವೈನ ಸರ್ವರ್ಗ ಜನ ಮೆಚ್ಚುನ ಹಾಕ್ಲೇನ ಬುಕ್ ನಮ್ಮ ಇಡೀ ಒಂಜಿ ಊರಿಗೆ ಪುದಾರ್ ಬರ್ಪಣಂಚಿನ ಒಂಜಿ ಕಂಬಳ ಅಂದು ಪರಿವರ್ತನೆ ಆಪುನ ಇಂಕ ವಿಶ್ವಾಸ ಉಂಡು ಐಕ್ ದಾಸ ಸಾಕರ ಬೋಡ ಇಂಕ ಪೂರ ಒಟ್ಟಿಗೆ ಕುಳಿದು ಎಂಗ್ಲ ಸಂಪೂರ್ಣವಾದ ಸಾಕ ಇಂಕುಲು ದೆತ್ತೊಂದು ಊರದಕ್ಕಲ ಫುಲ್ ಸಾಕ ದೆತ್ತೊಂದು ಅತ್ಯಂತ ಯಶಸ್ವಿ ಅವಾರ್ಡ್ ಇತ್ತೆ ನಮ್ಮ ಒಂಜಿ ಸ್ಟೇಜ್ದಲ್ಲಿ ನೆತ್ತಲ್ಲ ಯಾನ ಇದು ಪ್ರಯತ್ನ ಬರೋದಿಲ್ಲ. ಈ ಕೆಲಸ ಬೋರ್ನ 1 ಕೋಟಿ ರೂಪಾಯಿದಾದ ಬಿಲ್ ಪೆಂಡಿಂಗ್ ಇತ್ತು ಒಬ್ಬ ಈ ವರ್ಷ ಏನಕ್ಕೆ ಕೊರ್ರೆ ಆಯ್ನಿ ನನ್ನ ದುಂಬುಗು ನಮ್ಮ ಅಧ್ಯಕ್ಷರಿಗಾರ ವಿಶೇಷ ಅನುಭವ ಇತ್ತೇನಾದ್ರೆ ಬೇತೆ ಟೈಪ್ದೊಂದು ಆಲೋಚನೆ ಉಂಡು. ಆಲೋಚನೆ ಹಂತವಾದ ಎಂಕುಲು ಅನುಷ್ಠಾನ ಕೆಲಸ ಖಂಡಿತವಾದ ಎಂಕು ಮಲ್ಪಲಗ ಬಂದು ನಿಕ್ಲೆ ಪೂರೈಕ್ಲ ಇಂದು ಒಂಜಿ ಕಂಬಳ ಅಂಕ್ಲೆ ಒಂಜಿ ವೇದಿಕೆ ಒಂದು ಸಂಕೇತ ಇಂದು ಈ ಊರದ ಪೂರಕಲ ಮಿಕ್ಸ್ ಮಲ್ಪುಣಂಚಿನ ಪೂರಕಲ ಒಟ್ಟಿಗೆ ಕನಪುಣಂಚಿನ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪರಂಪರೆದಾದ ಒಂದು ಇತಿಹಾಸದ ಸಂಸ್ಕೃತದ ಒರೆಗೆ ಅರ್ಥ ಮಲ್ತದ್ದು ಒಂದು ಬಲಿಷ್ಠ ಸಮಾಜ ನಿರ್ಮಾಣ ಮಾಡ್ರೆ ಪೂರಾ ಜಾತಿ ಪೂರ ವರ್ಗದಕ್ಕಲು ಒಟ್ಟಿಗೆ ಸೇರಿದ ಕೆಲಸ ಮಲ್ಪುನಂಚಿನ ಈ ಕಂಬಳೋತ್ಸವ ಬಂದು ಏನು ಪೂರ ಅಭಿನಂದನೆ ಬಂದು ಈ ಊರ ನಿಕ್ಲ ಪೂರ ಎಂಗಳು ಸಹಕಾರಕ್ಕೆ ಏನೊಂದು ಎಂಗಳು ಪೂರ ಒಗ್ಗಟ್ಟು ಕೆಲಸ ಮಲ್ತದ್ದು ನಮ್ಮ ಅಧ್ಯಕ್ಷನ ನಿಕ್ಕ ಊರ್ದಕ್ಕಲು ದಾದ ತೀರ್ಮಾನ ಮಲ್ತು ಏರಿಯಾ ನೆಂಚಂಚೆ ಲೆಪ್ಪೋಡು ಪನ್ಪರ ಆಯ್ತು ಅನುಗುಣವಾದ ಖಂಡಿತ ಧೂಮ್ ಪೈ ಪಂದು ಅಡ್ಡು ಪಾತ್ರ ಉಂತಾವೆ. ನಮಸ್ಕಾರ ಬುಕ್ಕ 10 ಗಂಟೆಗೆ ಪಂತೆ अन्य प्रोग्राम इजी मंडे तो ना ऐटे प्रोग्राम कांडे अपुर अगत्य ಒಂಜಿ ತುಳು ಪರ್ಬ ಒಂಜಿ ಯೂತ್ ದಾಖಲೆ ನಿಕ್ಲೆ ಪೂರ ಹಿರಿಯ ಪೂರ ವೈದ್ಯರ ನಿಕ್ಲೆ ಪೂರ ಬಂದು ಎಲ್ಲರ ಪಾತ್ರ ಅಂತ ನಮಸ್ಕಾರ ಅದನ್ನೇ ಈಗ ರಾಜ್ಯಕ್ಕೆ ಸಾಂಸ್ಕೃತಿಕ ಮುಖಂಡರು ಭಾಗವಹಿಸ್ತಾರೆ.